नमे हो मुखलेन मत भतन फंक्शन मल्पोलिया ಇರ್ದಾಲ ಟೆನ್ಷನ್ ಮಲ್ಪೊಚ್ಚಿ ನಮ ಮಲ್ಪುನ ಫಂಕ್ಷನ್ ಇಡೆ ಮುಟ ಆತಿಜ್ಜಿಗೆ ನನ್ನ ಆಪುಜ್ಜಿಗೆ ವಾ ಕೊಟ್ಟ ನಾಳೆ ಮಾರೆ ಮನ ಎಂಚಿನ ಅಷ್ಟಪವಿತ್ರ ನಾಗಮಂಡಲ ಅದು ಬ್ರಹ್ಮ ಕಲಶ ಉಂಡ ಅದನ್ನ ನೇಮೋತ್ಸವ ಉಂಡ ಅರೇನು ಬೇರ್ಕಿರ ಕೇರ್ಪಡ ಅಂದ ನಮ್ಮ ಅಮ್ಮ ಅಶೋಕ್ ಬರಿಂಕೇರ್ನ ಪ್ರೋಗ್ರಾಮು ಸೈಕಲ್ ಬ್ಯಾಲೆನ್ಸ್ ದಲ್ಲಿ ಪನ್ನಾಲ್ ಟ್ಯೂಬ್ಲೈಟ್ ಕಟ್ಟದು ಸೈಕಲ್ ತಿರ್ಗಾ ಎಲ್ಲ ಕತ್ತಾವು ಸಾಮ ಮೇ ಸೈಕಲ್ ಬ್ಯಾಲೆನ್ಸ್ ತೇನಿ ನಿಕ್ಲ ಸ್ಟಾರ್ಟಿಂಗ್ ಟೈಮ್ ಐತೆ ಎಂಡಿಂಗ್ ಟೈಮ್ ಐತೆ ಟೈಮಿಂಗ್ ಇನ್ಕರೆಕ್ಟ್ ಬನು 7:30 to 10:30 ಅವ್ನು ನಿನ್ನ ಅಮ್ಮನ ಉಲೈಲ ಪುನಾಗ ಬಾಕಲು ಈ ವಾ ಬೇಲೆ ಬೈದ ಐಕ್ ಕಾನ್ಸಂಟ್ರೇಟ್ ಮಲ್ಪು ಇದು ರಿಜಿಸ್ಟ್ರೇಷನ್ ಅಲ್ತ MH ಲವ್ ಬೆಂಕಿ ಲವ್ ಮೇ ಲೋ ಕೊಡ್ತಾ ಇರ್ತೀರಿ ಲವ್ ನಿಕ್ಕೊಂದ ಮರ್ಲು ಶುರು ಅವನ್ನ ಅನ್ನತ ಬಾಯ್ಸ್ ಗೇಮ್ ಉಂಟಾ ಅಂಚೆನಿ ಮೊಗಲ ಗರ್ಲ್ಸ್ ಗೇಮ್ ಆಮೇ ರೈಟ್ ಏ ಇವ ನರಮಣಿ ಮಾರಾಯ ಅತಿ ರಡ್ಲ ಮ್ಯಾನೇಜ್ ಮಲ್ಪೊಡತಿ ಇಂಚಿತ್ತಿನ ಅಂಚಿತ್ತಿನ ಇಂಚಾದ ಎಂಚಿನಲ್ಲ ಆ ಒಂದೇ ಪೋ ಈ ಕೃಷ್ಣ ಮೇ ಅವ ನಿನ್ನ ರಾಧೆ ಬೈದಿನ್ ರಾಧೆ ರಾಧೆ ಪುತ್ತೂರ್ದ ಚಿಕ್ಕಮ್ಮ ನಲ್ತೂರ್ದ ದೊಡ್ಡಮ್ಮ ಮದಿಮೆಂಜಿ ಆಣಿಗೆ ಎತ್ತ ಇರ್ ಪಾರ್ಟ್ 2 ಮಲ್ಪೋರ ಅಂದ್ ಮದ್ಮೆ ಎಲ್ಲ ಅಂಜಿ ಏ ಅಂಚನೆ ಮದ್ಮೆನ ಆಪಿಜ ಇರೆಗ್ ಮದ್ಮೆ ಆತಡ ಮಿ ಫುಲ್ ಕನ್ಫ್ಯೂಷನ್ ದೊಂಡೆಗೆ ನೀರು ಮೈತು ಪಂಡೆ ಮೂಜಿ ಕಾಸ್ತ ಪೋರ್ಚಿ ತುರ್ಕಲ ಕೊಂದು ಪೋಯ ಅಭಿಮನ್ಯು ಚಕ್ರವರ್ತಿ ಕೋಟೆ ತುಲೆ ಬೊಗ್ಗಿಲಕ ಐಡಿ ಸ್ಕ್ರಿಪ್ಟ್ ಬಾಯ್ಪಾಠ ಮಲ್ತ ಬೈತೆ ಎಂಗುಲ್ ಬತ್ತಾಣದ ನಾನು ಪೂರ್ದವನ ಎಂಗುಲ್ ಅಪ್ಪರೋಡು ಜಾಂಕ್ ಜಿಂಕಾದ ಜಿಲ್ಕೌಡು ರಾಜಿ ಸೌಂಡ್ಸ್ ದ ಮರ್ಯಾದೆ ಹೊರಿಪೋವತ್ತ ನನ್ನ ಸುರು ಎಂಟರ್ಟೈನ್ಮೆಂಟ್ ಒಂದು ಕತೆ ಹೊಲ್ತಾ ಎಡ್ಡೆ ಪ್ರೋಗ್ರಾಮ್ ಅಣ್ಣ ಸೌಂಡ್ ದಯಸಾಯ್ತೆ